ಮಾತರ್ಗಳ ನಮಸ್ಕಾರ. ಯಾನ್ ನಿರಂಜನ್ ಗೌಡ ಗುರುವಾಯನಕೆರೆ. ಯಾನು ಆನ್ಲೈನ್ ಬರ್ಪಲೇಕ ಮಂತಿನ ಏರ್ ಪಂಡ ಈ ಬೆಳ್ತಂಗಡಿ ಜವನೇರ್ ಮಂತನ ಒಂಜಿ ಒಟ್ಟು ಸೇರಿದ ಮಂತಿನ ಪಿಕ್ಚರ್ ಅವೇ ಇಡೀ ಊರಿಗೆ ಗೊತ್ತುಂಡು. ಬೆಳ್ತಂಗದ ಜವನೇರ್ ಒಂಜಿ ತುಳು ಪಿಕ್ಚರ್ ಈ ರೇಂಜಿಂಗ್ ಮನ್ಪೇರ ಮಾರೆ. ಹಿಂಗ್ ಪಿಕ್ಚರ್ ತೋನಾಗ ಹಿಂಗ್ ತುಳು ಪಿಕ್ಚರ್ ತಗೊಂಡಿತ್ತು ಅವನಿದ್ದಾನೆ. ಒಂಜಿ ಮಲಯಾಳಂ ಒಂಜಿ ತೆಲುಗು ಮಲಯಾಳಂ ಪಿಕ್ಚರ್ ಇಲ್ಲಕ ಅವನಿತ್ತು. ದಸ್ಕತ್ ಈ ಪಿಕ್ಚರ್ ಇಡೀ ತುಳುನಾಡಿಗೆ ಒಂಜಿ ದಾಖಲೆ ಸೃಷ್ಟಿ ಮಾಡ್ಕೊಂಡ ಪಿಕ್ಚರ್ ಹಾಕು. ಸ್ಕ್ರೀನ್ ಪ್ಲೇ ಅವಾರ್ಡ್, ಸ್ಟೋರಿ ಅವಾರ್ಡ್, ಡೈರೆಕ್ಷನ್ ಅವಾರ್ಡ್ ಒವೇ ರೀತಿ ಒಯ್ನ ದೂರ ಹೆಚ್ಚಿ ಅದು ಆರ್ಟಿಸ್ಟ್ ಸೋಕ್ ಮಂತದ್ದು ಅದು ಪೊರ್ಲಾದ್ ಫಸ್ಟ್ ಸೀನ್ ಹೆಂಗ್ ಗೊತ್ತಾಯ್ತು. ಫಸ್ಟ್ ಸೀನ್ ಯಾರು ದೀಕ್ಷಿತ್ ಅಂಡಿಂಜೆ ಆರು ಒಂಜಿ ಬಲ್ತ ಬರ್ಪಣ ಒಂಜಿ ಆರ್ಟಿಕಲ್ ಎಂಜೆ ವೇಷಪಾರ್ದು ಬಲ್ತವನ ಸೀನ್ ಆಡ್ ಫೇಸ್ ಎಕ್ಸ್ಪ್ರೆಷನ್ ಆರು ಬಲ್ತವನ ಒಂಜಿ ಎಕ್ಸ್ಪ್ರೆಷನ್ ತೋಡು. ಐಕ್ ತಕ್ಕ ಅಂಚಿನ ಬೀಜಂ ಅವು ಸೀನ್ ನಂಚೇನೆ ಅವು ಆಂಗಲ್ ನಂಚೆ ಕ್ಯಾಮರಾ ಆಂಗಲ್ ನಂಚೇನೆ ಬಾರಿ ಶೋಕ್ ಮಂತಿರು ಇಂಕ್ಲ ಊರ್ದಾರೆ. ಫಸ್ಟ್ ಸೀನ್ ಯಾರು 100% ಒಂಜಿ ಮಾರ್ಕ್ ನೋಡಿ ಫಸ್ಟ್ ಸೀನ್ ಗೊತ್ತಾತ. ಲಾಸ್ಟ್ ಸೀನ್ ಮುಡ್ಲ ಅವು ಬಾರಿ ಶೋಕ್ ಮಂತದ್ದು. ಅವು ಏನ್ ಇಂಚ ಪನ್ನಡ ನಿಂಗೆ ಗೊತ್ತಾವಂದಿ ಆತ ಶೋಕ್ ಮಂತಿರು. ಫೈಟ್ ಸೀನ್ ನಂಚೇನೆ ಒಂದ್ ನಾರ್ಮಲ್ ಅದು ಇತ್ತು. ಎಂಚ ಪಂಡ ಕೆಲ ಪಿಕ್ಚರ್ ಪೂರ ಒಂಜಿ ಒರಿ ಆಕಾರ ಪೋಣ ಆಕಿಂಡ ಒಂದ್ 4 ಜನ ರಾವನ್ ಹೋಪುನ ಒರಿ ಆಕಿನ 4 ಜನ ಬೂರ್ನ ಅವ್ ಮಾತಾಡಿ ಒಂಜಿ ನಾರ್ಮಲ್ ಆದ್ ಒಂಜಿ ಒರಿ ಪರ್ಸನ್ ಒಂಜಿ ಆಕಿಂಡ ಎಂಚ ರಿಯಾಕ್ಟ್ ಮಾಡ್ತೆ ಆ ಟೈಪ್ ಇತ್ತು. ಓವರಾಲ್ ಆದ್ ಇಡೀ ಮೂವಿಡ್ ತುಳುನಾಡದ ಆಚಾರ ವಿಚಾರ ಇಡೀ ಚಿತ್ರಣ ತೂನಾಗ ನಮಲ ಊರ್ಡು ಉಲ್ಲ ಅಂದ ಒಂಜಿ ಕತೆ ನಮ್ಮ ಊರುಡು ಇಂಚಲ ಅವನುಂಡು ನಮಲ ಪ್ಲೇಸ್ ಉಲ್ಲ ಅಂದ್ ನಮಗ್ ಒಂಜಿ ಫೀಲ್ ಬರ್ಪುನ ಪಿಕ್ಚರ್ ತೂನಾಗ. ಯಾನಿಕ್ಲ ಈತೆ ಪನ್ಪುಣ ನಮ್ಮ ಊರದ ಜವನೇರ್ ಮಂತನ ಪಿಕ್ಚರ್ ಬಾರಿ ಲಾಯ್ಕ್ ಒಯ್ದು. ಕನ್ನಡ ಕಾಂತಾರ ಕಲ್ಜಿಗ ಒಯ್ದು ತುಳುಟು ದಸ್ಕತ್ ಮಾತೆಲ್ಲ ತೂಲೆ ದಸ್ಕತ್ ಮೂವಿ ನಮ್ಮ ಊರದ ಕಲಾವಿದರಿಗೆ ಒಂಜಿ ಸಪೋರ್ಟ್ ಮನ್ಪುಗ ನವ್ವೇಕೆ ಅಣ್ಣ ಹೆಂಗ್ ಯಾಸ್ ಎತ್ತಂದು ಒಂಜಿ ಕಂಟೆಂಟ್ ಪಿಕ್ಚರ್ ಬರೋಡು. ಕಾಮಿಡಿ ಓಕೆ ಮಾತೆಲ್ಲ 50% ಕಾಮಿಡಿ 50% ಕಂಟೆಂಟ್. ಕಾಮಿಡಿ ಉಂಟು ಕಂಟೆಂಟ್ ಉಂಟು. ಕಾಮಿಡಿ ಎತ್ ಓಡಾತೆ ಅಂಡ್ ಮೈನ್ ಕಂಟೆಂಟ್ ಸ್ಟೋರಿ ಅವು ಮಾತ್ರ ಖುಷಿ ಆಗು. ಅವು 100% ಮಾತ್ರ ಖುಷಿ ಆಗು. ಮಾತ್ರ ಪಿಕ್ಚರ್ ತುಲೆ ದಸ್ಕತ್ ಪಿಕ್ಚರ್ ದಸ್ಕತ್ ಪಾರ್ ಬರ್ಕ ಜಾನ್ ದಸ್ಕತ್ ಪಾಡ್ಯ ಪಿಕ್ಚರ್ ನನರ ತೂಪೆ ಪಿಕ್ಚರ್ ಎಂಕ್ ಹೊರತು ನನರ ತೂಡುದಾಗು ಎಂಕ್ ನನರ ತೂಪೆ ಖಂಡಿತವಾದ ತೂಪೆ ಯಾನ ತೂಪೆ ಎನ್ನ ಫ್ರೆಂಡ್ಸ್ ಹಾಕಲ್ಲ ದೂರ